ಮಾತೆರೆಗ್ಲ ಸೊಲ್ಮೆಲು ಇನಿ ನಮ್ಮ PPF ಫಂಡ್ ದಂಡ ಪಬ್ಲಿಕ್ ಪ್ರೊವಿಡೆಂಟ್ ಫಂಡ್ ಬಗ್ಗೆ ನಮ್ಮ ಪಾತೆರೆಗ ಒಂದೊಂಜಿ ಸರಕಾರಿ ಫಂಡ್ ಆಯ್ನೆಡ್ದವರ ಒಂದೆಟ್ಟು ಒವ್ವೇ ರೀತಿದ ರಿಸ್ಕ್ ಈಚೆ ರಿಸ್ಕ್ ದಾಂತೆ ನಂಚಿತ್ನ ಒಂಜಿ ಸ್ಕೀಮು ಮಾತಾಡಿದು ನಿಕ್ಲು ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋನು ಶೇರ್ ಮಲ್ಪಲೆ. ಪಬ್ಲಿಕ್ ಪ್ರೊವಿಡೆಂಟ್ ಫಂಡ್ ಅಂದ ಒಂದು ಸರ್ಕಾರಿ ಸ್ಕೀಮ್ ಆಯ್ನೆದವರ ಒಂದೆಟ್ಟು ಒವ್ವೇ ರೀತಿದ ರಿಸ್ಕ್ ಇಜ್ಜಿ ಆಂಡ ಒಂದು 15 ವರ್ಷ ಮಟ್ಟ ಕಂಟಿನ್ಯೂ ನಮ್ಮ ಕಟ್ಟಡಪ್ಪ ನಡುಟು ಒಂದೇನು ದೆಪ್ಪರೆ ಆಪುಜಿ ನಮಗೆ ಅಂಚಿತ್ನದಾಲ ಅನಾರೋಗ್ಯದ ಆತನ ಏನಂಡ ಪ್ರಾಬ್ಲಮ್ ಆಂಡದನ ಒಂದೇನು ಗೆಪ್ಪಲಿ ಇಜಿಂದಾಂಡ ಒಂದೇನು ದುಡ್ಡು ಗೆಪ್ಪರೆ ಆಪುಜಿ ಅಂಚನೆ ಒಂದಿಟ್ಟು ಲೋನ್ದೆಲ್ಲ ಫೆಸಿಲಿಟಿ ಉಂಡು 5 ವರ್ಷ ಆಯ್ಬೇಕು ನಿಕ್ಲು 500 ರೂಪಾಯಿ ಹಿಡಿದು 1.5 ಲಕ್ಷ ಮುಟ್ಟ ವರ್ಷೋಡು ಒಂದಿಟ್ಟು ಇನ್ವೆಸ್ಟ್ಮೆಂಟ್ ಮಲ್ಪೊಲಿ ಇತ್ತೆ ನಮ್ಮ ಒಂದಿತ್ತ ಮ್ಯಾಜಿಕ್ನ ತಿರಿಯೋನಿಗ ಎಂಚ ಒಂದಿಟ್ಟು ದುಡ್ಡು ಡಬಲ್ ಮಲ್ಪೊಲಿ ಪಂಡದು ನಮ್ಮ ತಿಂಗಳಿಗೂ 1,000 ಲೆಕ್ಕ ನಮ್ಮ ಈ ಸ್ಕೀಮುಡು ನಮ್ಮ ಪಾಡು ಬಂದದ ಒಂದೇನು ಪೋಸ್ಟ್ ಆಫೀಸಲ್ಲ ಮಲ್ಪಲಿ ಸರ್ಕಾರಿ ಬ್ಯಾಂಕ್ ಲೇಡ್ಲ ಒಂದೈತೆ ಅಕೌಂಟು ಓಪನ್ ಮಲ್ಪಲಿ 1,000 ಲೆಕ್ಕ ನಮ್ಮ ತಿಂಗಳಿಗೂ ಪಾಡು ಬಂದಂಡ ಒಂಜಿ ವರ್ಷಗೂ 16,000 ಆಪುಂಡು ಅವೇ 15 ವರ್ಷ ಮುಟ್ಟ ಒಂದು ನಮ್ಮ ಕಟ್ಟನಂಚಿನ ದುಡ್ಡು 1,80,000 ಆನಂದ ಐಕ್ ಬಡ್ಡಿ 1,25,457 ರೂಪಾಯಿ ಆಪುಂಡು ಟೋಟಲ್ 3,25,457 ಆಪುಂಡು ಒಂದು 15 ವರ್ಷ ಆನಾಗ ಆಂಡ ಕುಡ ಒಂಜಿ ನಮ್ಮ ಒಂದೇನು 5 ವರ್ಷ ರಿನ್ಯೂವಲ್ ಮಲ್ಪಲಿ ಪಂಡ 15 ವರ್ಷ ಆಯ್ಬೇಕು ನಮಗೆ 5 ವರ್ಷಗರ ರಿನ್ಯೂವಲ್ ಮಲ್ತೊಂದು ಇಪ್ಪೋಲಿ ಇತರ 20 ವರ್ಷಗಂದಂಡ 2,40,000 ನಮ್ಮ ಕಟ್ಟಿ ಅಂದಂಡ 2,92,000 ಚಿಲ್ಲರೆ ಬಡ್ಡಿ ಬರ್ಪುಂಡು ಪಂಡ ಡಬಲ್ ಬಡ್ಡಿ ಬರ್ಪುಂಡು ಅವೇನೇ ನಮ್ಮ ಒಂಜಿ 25 ವರ್ಷಗೂ ಮಲ್ಪ ಅಂದಂಡ ನಮ್ಮ ಕಟ್ಟನಂಚಿನ ದುಡ್ಡು ಏತಾಪುಂಡು 3 ಲಕ್ಷ ಮಟ್ಟ ನಮ್ಮ ಕಟ್ಟನಂಚಿನ ದುಡ್ಡು ಆಪುಂಡು ಆಂಡ ಈಗ ಬಡ್ಡಿ ಏತು 5,24,641 ಅವೇನು ನಮ್ಮ 30 ವರ್ಷ ಮಟ್ಟ ಕಮ್ಮಿಂಟಲ್ಲಿ ಒಂಜಿ 30 ವರ್ಷ ಮಟ್ಟ ನಮ್ಮ ಕಟ್ಟೋಡ ಆಪುಂಡು ಅವಾಗ ಮಾತ್ರ ನಮ್ಮ ದುಡ್ಡು ಡಬಲ್ ಆವಂದು ಪೋಪುಂಡು ದುಡ್ಡು ಮ್ಯಾಜಿಕ್ ತ್ರಿಬಲ್ 4 ಪಟ್ಟಲ ಆಪನಂಚಿನ ಚಾನ್ಸಸ್ ಉಂಡು ಇತ್ತೆ ನಮ್ಮ ಕಟ್ಟನಂಚಿನ ಖಾಲಿ 3,60,000 ಕಟ್ಟಿದಂಡ 2,76,000 ಚಿಲ್ಲರೆ ಖಾಲಿ ಬಡ್ಡಿ ತುಲೆ ಎಂಚ ಮೂಲ ಮ್ಯಾಜಿಕ್ 16 ಲಕ್ಷ ಚಿಲ್ಲರೆ 36,000 16,36,73 ರೂಪಾಯಿ ಆಪುಂಡು ಅವೇ ಇನಿಕೊಡೆ ನಮಕ್ ಸಂಬಳಪುರ ಎಡ್ಡೆ ಉಂಡು ದಾಲ ತೊಂದರೆ ಇಜ್ಜಿ ಸೊ ನಮಕ್ ತಿಂಗಳಿಗೂ ಜಾಸ್ತಿಲ ಇನ್ವೆಸ್ಟ್ಮೆಂಟ್ ಮಲ್ಪೊಲಿಂದಾಂಡ ಸ್ಕೀಮುಡು ಪಾಡೋಲಿಂದಾಂಡ ಪಂಡ ತಿಂಗಳಿಗೂ 2,335 ರೂಪಾಯಿದ ಲೆಕ್ಕ ನಮ್ಮ ಒರಿಪು ಅಂದಾಂಡ ಒಂಜಿ ಬ್ಯಾಂಕ್ಡ್ ಒಂದಕ್ಕೆ ಈ ಸ್ಕೀಮುಡು ಪಾಡೋಲಿಂದಾಂಡ ಒಂದು ರಿಸ್ಕ್ ದಾಂತನಂಚಿನ ಸ್ಕೀಮು ಅಂಚದು ಗವರ್ಮೆಂಟ್ದ ಪೋಸ್ಟ್ ಆಫೀಸ್ಗೆಲ್ಲ ಉಂಡು ಬ್ಯಾಂಕ್ಡ್ಲ ಉಂಡು ಸೊ 1,338 ರೂಪಾಯಿದ ಲೆಕ್ಕ ಒಂಜಿ ವರ್ಷಗೂ 1 ಲಕ್ಷ ಆಪುಂಡು ಒಂದಟ್ಟು ಜಾಸ್ತಿ ಪಂಡ 1.5 ಲಕ್ಷ ಮಾತ್ರ ಆಪುನ 5 ಜಾಸ್ತಿ ಒಂದಟ್ಟು ಪಾಡ್ರ ಆಪುಜಿ 1 ಲಕ್ಷದ ಲೆಕ್ಕ ನಮ್ಮ ಪಾಡಿ ಅಂದಾಂಡ 15 ವರ್ಷ ಅನಗ ನಮ ಕಟ್ಟನಂಚಿನ ದುಡ್ಡು ಆಪನು 15 ಲಕ್ಷ ಆಂಡ ಈಗ ಬಡ್ಡಿ 16,131 ಒಂದು 15 ವರ್ಷಗ ಆತ ಬಡ್ಡಿ ಆಪನು ಆಂಡ ಅವೇನೇ ನಮ್ಮ ಒಂಜಿ 5 ವರ್ಷ ರಿನ್ಯೂವಲ್ ಜಾಸ್ತಿ ಮಲ್ತಂದಂಡ ಬಡ್ಡಿ ಏತಾಂಡು ಕಟ್ಟಿನ ದುಡ್ಡು 20 ಲಕ್ಷ ಆಂಡ 24,32,000 ಚಿಲ್ಲರೆ ತುಲೆ ಬಡ್ಡಿದ ಒಂದು ಎರಡು ದಯಪಂಡ ಬಡ್ಡಿರ್ದು ಬಡ್ಡಿ ಒಂದಕ್ಕೆ ಕಂಪೌಂಡಿಂಗ್ ಪನ್ಪೇರು ನಮ್ಮ ಖಾಲಿ ಬಡ್ಡಿದ ಬಗ್ಗೆ ಏನಿತ್ತು ಬಡ್ಡಿರ್ದು ಬಡ್ಡಿ ಆನಾಗ ಮಾತ್ರ ನಮ್ಮ ಕೋಟ್ಯಾಧೀಶರ ಅವರಿ ಅವೇನೇ ನಮ್ಮ ಒಂಜಿ 30 ವರ್ಷ ಪಾಡಿ ಅಂದಂಡ ನಿಕ್ಲೆಗೆ ತೂದು ನಿಜವಾದಲ್ಲ ಅಚ್ಚರಿಯಾವು ನಮ್ಮ ಕಟ್ಟನಂಚಿನ ದುಡ್ಡು ಖಾಲಿ 30 ಲಕ್ಷ ಆಂಡ ಈಗ ಬಡ್ಡಿ 73 ಲಕ್ಷ ಚಿಲ್ಲರೆ ಒಟ್ಟಿಗೆ 1,03 ಲಕ್ಷ ರೂಪಾಯಿ ನಮ್ಮ ಕಿಸೆಕ್ ಬರ್ಪುಂಡು 73 ಲಕ್ಷ ಬಡ್ಡಿ ಆಂಡ ತುಲೆ ನಮ್ಮ ಪನ್ಪ ನಮ್ಮಡ ಟೈಮ್ ಇಜ್ಜೆ 30 ವರ್ಷ ಮಟ್ಟ ಏರು ಬದುಕುವೇರು ಪಣದು ನಮ್ಮ 100 ವರ್ಷ ಎಲ್ಲ ಬದುಕುದಿಪ್ಪ ಸೊ ಅಂಚಾದು ಆಂಡ 30 ವರ್ಷ ಅನಗ ಈ ದುಡ್ಡದ ಬೆಲೆ ಆತ ಇಪ್ಪಂದು ಆಂಡಲ ನಮಕ್ ಒಂದು ದಾಲೇಜಿನಲ್ಲ ಒಂಜಿ ಎಲ್ಯ ಖರ್ಚು ಮಲ್ಪರೆ ಗಂಡಲ ಒಂದು ಉಪಯೋಗ ಆವು ಹೆಚ್ಚಿನಕ್ಲಿ ಎಲ್ಲ ಮಲ್ಪೊಲಿ ಎನ್ನಿ ಬೇರೆ ಅಂಚ ಎನ್ನಿದು ಕೆಲವು ವರ್ಷನೂ ಕಲೆವನ್ ಬೇರೆ ಸೊ ಅದಕ್ಕೋಸ್ಕರ ಇವನೊಂದು ಎಡ್ಡೆ ಸ್ಕೀಮು ದುಂಬು ಕೊರೋನಾಡ್ದು ದುಂಬು ಒಂದಿತ್ತ ಬಡ್ಡಿ 9% ಚಿಲ್ಲರೆ ಇತ್ತಂದ ಆಂಡಿತ್ತ ಕೊರೋನಾಡ್ದು ಬಕ್ಕ ಬಡ್ಡಿ ಕಮ್ಮಿ ಆದ ಒಂದಿತ್ತ 7.1% ಅಂಚದು ನಿಕ್ಲೆಗೆ ಹೆಚ್ಚಿನ ಮಾಹಿತಿ ಬೋಡುಂದ ಪೋಸ್ಟ್ ಆಫೀಸಿಗೆ ಹೋದು ಒಂದಿತ್ತ ಬಗ್ಗೆ ತೆರಿಯೋನಲ್ಲಿ PPF ಫಂಡದು ಸೊ ಎಡ್ಡೆ ಸ್ಕೀಮು ರಿಸ್ಕ್ ದಾಂತನಂಚಿನ ಸ್ಕೀಮು ದಾಲ ಒಂದಿಟ್ಟು ಪ್ರಾಬ್ಲಮ್ ಇಜ್ಜಿ ಅಂಚನೆ 15 ವರ್ಷಕ್ಕೂ ಕಂಟಿನ್ಯೂ ಮಲ್ಪುನಂಚಿತ್ನ ಬೊಕ್ಕ 500 ರೂಪಾಯಿ ಕಟ್ಟೋಲಿ 1,000 ಕಟ್ಟೋಲಿ ನಮ್ಮ ಏತುಂಡ ಆತಕ್ಕೆ ಕಟ್ಟೋಲಿ
ಸೊ ಅಂಚನೆ ಏರು ಮಾತ ಸುರುಕಾದ ಎಂಕ್ಲೆನ್ ಚಾನಲ್ನ ವಿಸಿಟ್ ಮಲ್ತೊಂದುಲ್ಲಾರ ಎಂಕ್ಲೆನ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ನಾನಾತ್ ವೀಡಿಯೋನು ಎಂಕ್ಲು ಕೊರ್ಪ ಅದು ಮತ್ತು ಮಾತ್ರೆ ಗ್ಲಾಸ್